ಇತ್ಯಾದಿ ಡೈರೆಕ್ಟರ್ ಪಾತೇರಿ ಡೈರೆಕ್ಟರ್ ಸಿನಿಮಾದ ಬಗ್ಗೆ ಮಸ್ತ್ ಪುಗರ್ మీద ಪಾತೇರನ್ನು ಪಂಟೇರು ಈ ಸಿನಿಮಾದ ಅಭಿನಯ ಮಾಡ್ತಾರೆ ಇರ ಪಾತ್ರದ ಅದೇ ಇರ ಪಾತ್ರದ ಬಗ್ಗೆ ಒಂಚೂರು ಜನಕ್ಕೆ ಪನೊಲಿ ಯಾನು ಇಲ್ಲದೊಂಜಿ ಮಲ್ಲ ಮರ್ಮಲ್ ಅಚ್ಚುಕಟ್ಟಾದ ಪಂಡ ಎಂಚ ಒಂಜಿ ಮಾಮಣ್ಣೆ ಎಂಚಿನ ಒಂಜಿ ಸಂಪ್ರದಾಯವಾದ ಇಂಚನೆ ಬೋರ್ಡ್ ಪನ್ಪೇರು ಐಕೆ ಬದ್ಧವಾದ ಅವನ್ ಏಪಲ ಬ್ರೇಕ್ ಮಲ್ಪಂದಿ ನಂಚಿನ ಒಂಜಿ ಬಾರಿ ನಿಯತ್ತದ ಮರ್ಮಲ್ ಅಂತೆ ಸೊ ಇರಿಗೆ ಇರ್ನ ಕುಡಂಜಿ ಪೊಣ್ಣು ಬರ್ಪಲ್ಲ ಇಲ್ಲಡೆ ಅಲ್ಲ ಇರ್ನೆಲ್ಲ ಸಂಘರ್ಷ ಪಡಿ ಸಿನಿಮಾ ಇಜ್ಜಿಜಿ ದಾಲೆಜ್ಜಿ ಮೇರ್ ಮ್ಯಾನೇಜಬಲ್ ಒಂಜಿ ಮಲ್ಲ ಮರ್ಮಲ್ ಪಂಡ ಅಪ್ಪೆ ಲೆಕ್ಕನೆ ಆರು ಏರ್ ದಾದ ಮಂತ್ರನಲ್ಲ ಆರು ಇಡೀ ಇಲ್ಲನೊಂಜಿ ಮ್ಯಾನೇಜ್ಮೆಂಟ್ ಕೊನಪಿನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಏರ್ ದಾದ ಮಂತ್ರನಲ್ಲ ಆರಿಗೆ ಅರ್ಥವಂತೊಂದು ಪೋಪೇರ ಅದು ಏರೆಲ್ಲ ಗಲಾಟೆ ಮಲ್ಪುನು ಏರ್ ದಾಲೆಜ್ಜಿ ಎಡ್ಡ ಒಂಜಿ ಅಪ್ಪೆ ಲೆಕ್ಕ ಅಪ್ಪೆ ಜೋಕ್ಲನೆ ತೂಪೇರ ದಂಚಿ ಇಡೀ ಫ್ಯಾಮಿಲಿನ ರಂಚನೆ ತಗೊಂಡು ಪೋನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಇಂಚಗಿನ ಸಿನಿಮಾಲಿನ ತುಳು ಸಿನಿಮಾಲಿ ತಗೊಂಡಿಲ್ಲ ಎಡ್ಡೆ ಪಾತ್ರಗಳು ರೀತಿ ತಿಕ್ಕೊಂಡುಂಡು ಎಡ್ಡೆ ಪಾತ್ರ ತಿಕ್ಕೊಂಡುಂಡು ನೆಕ್ತ ಬಗ್ಗೆ ಡೈರೆಕ್ಟರ್ ಹಾಕ್ಲ ಅಥವಾ ಇತ್ತ ಸ್ಕ್ರಿಪ್ಟ್ ರೈಟರ್ಸ್ ಹಾಕ್ಲ ದಾದಾರ ದಾಪಂಡ ಒಂಜಿ ಜಾನರ್ ಬೇತಿನ ಒಂಜಿ ಟೈಮ್ ಬರುತ್ತೆ ತುಳು ಚಿತ್ರರಂಗದ ಜಾನರ್ ಚೇಂಜ್ ಆತನು ಸಿನಿಮಾ ಬರ್ಪಿನ ಪ್ಯಾಟರ್ನ್ ಚೇಂಜ್ ಆಗೊಂದುಂಡು ಸೊ ಇಂಚ ಬರ್ಪಿನ ಪಾತ್ರಗಳಿಗೆ ಇರ್ನ ಪ್ರತಿಕ್ರಿಯೆ ಒಂದೇ ಒಂಜಿ ಟ್ಯಾಮುಡು ಇಜ್ಜಂಡು ಗೊತ್ತಾನೆ ಒಂಜಿ ಟ್ಯಾಮುಡು ಒಂಜಿ ಮೂವಿಡು ಒಂಜಿ ಲೇಡಿ ರೋಲ್ ಪಂಡ ಒಂಜಿ ಇಲ್ಲೇ ಬತ್ತದ ಬೋಪಿನ ಅಂಚಿನ ಇತ್ತೇನೆ ಬಟ್ ಇತ್ತ ಅಂಚತ್ತೆ ಇತ್ತ ಒಂಜಿ ಇಂಪಾರ್ಟೆಂಟ್ ಕೋರೊಂದಿಲ್ಲ ಲೇಡಿ ಕ್ಯಾರೆಕ್ಟರ್ಗೆ ಅಟ್ಟು ಖುಷಿ ಉಂಟು ದಾಪಂಡ ಎಂಕಲೆಗ್ಲು ಒಂಜಿ ಎಡ್ಡೆ ರೋಲ್ ತಿಕ್ಕೊಂಡು ಅದೇ ಒಂದು ಅಂಡ್ ಅವ್ರು ಜಾಸ್ತಿ ಮಾತಿರಲು ಜಾಸ್ತಿ ಅದು ನಮ್ಮನ್ನು ಬುಲಿಪಾದಿನ ನಮ್ಮ ತುಳುನಾಡದ ಕಲಾಭಿಮಾನಿಲು ಅಂಚೆ ನಮ್ಮ ನಿರ್ದೇಶಕರನಗಳು ನಮ್ಮ ಮಿದ್ದಿದ್ದು ನಂಬಿಕೆ ಒಂಜಿ ರೋಲ್ ಕೊರ್ಪೇರದೆ ಐದು ಮಲ್ಲ ಒಂದು ದಾಲ ಬೇತೆ ಇಜ್ಜಿ ಬಂದ ನೆನ್ವೆ ಕತೆ ಬರಿಪಿನಕ್ಲಿ ನನ್ನ ದುಂಬುಗ್ಲ ತುಳು ಸಿನಿಮಾಲಿಗೆ ಕತೆ ಬರಿಪಿನ ಸ್ಕ್ರಿಪ್ಟ್ ಬರಿ ಮಲ್ಪನಕ್ಲಿಗೆ ದಾದೆ ಸಂದೇಶ ಕೊರ್ರ ಬೈಕೋರ್ ಇತ್ತೆ ನಮ್ಮ ಮತ್ತೆ ಕಾಮಿಡಿ ಪನ್ನು ಅಂದರೆ ಕಾಮಿಡಿ ಬೋರ್ಡ್ ಇಂಪಾರ್ಟೆಂಟ್ ಕಾಮಿಡಿ ಎನ್ನ ಒಂಜಿ ಆಶೆ ಉಂಟು ದಯಪಂಡ ನಾನು ಈ ನಾಟಕ ಮಂದಿದ ಹತ್ರ ಕೆಲವೊಂಜಿ ನಾಟಕದ ಅಂತೂ ಇನ್ನು ಮತ್ತೆ ಒಂಜಿ ಲೇಡಿ ಇಂಪಾರ್ಟೆಂಟ್ ಇದು ಬರಿಪಿನಂಚಿನ ಕೆಲವು ನಾಟಕಗಳು ಅವು ಸಕ್ಸಸ್ ಆತನು ಕೂಡ ನತ್ತು ಬಂದ್ಪುಜಿ ಯಾ ಮನ್ಪಿನಿ ಅಂಚಿನ ಒಂಜಿ ಮೂವಿ ಬರುಡು ನಮಕ್ ಒಂಜಿ ಲೇಡಿನ ದೀದು ಅವು ಆ ಒಂಜಿ ಆ ಲೇಡಿನ ಒಂಜಿ ಲೈಫ್ ಜರ್ನಿದೊಟ್ಟಿಗೆ ಒಂಜಿ ಟೈಟ್ ಕಂಟೆಂಟ್ ಉಪ್ಪುನಂಚಿನ ಒಂಜಿ ಮೂವಿ ಖಂಡಿತವಾದ್ಲು ನಮಗೆ ಬರಡು ಬಂದು ಏನು ಮಸ್ತ್ ನಾಡೊಂದು ಉಪಯೋಗ ಏಪ ಲಿಂಕ್ ಮಾತೆ ನರೇಶನ್ ಮಲ್ಪನಾಗಲ್ಲ ಓ ಈ ಸಲ ಒಂಜಿ ಲೇಡಿ ಆರೆಂಟೆಡ್ ಉಪ್ಪು ಈ ಸಲ ಒಂಜಿ ಬಟ್ ಅದು ಲೇಡಿ ಆರೆಂಟೆಡ್ ಮೂವಿ ಬೈದುಂಡು ಅಣ್ಣ ಯಾನ್ ಪನ್ಪಿನಿ ಎಂಕ್ ತಿಕ್ಕದಿನ ಪನ್ಪಿನೇನಾ ಎಂಕ್ ಪರ್ಸ್ನಲಿ ಅದು ಎಂಕ್ ಅಂಚಿನ ಒಂಜಿ ಟೈಟ್ ಕ್ಯಾರೆಕ್ಟರ್ ಇತ್ತಿನ ಅಂಚಿನ ಒಂಜಿ ಆ ಕ್ಯಾರೆಕ್ಟರ್ ನಮಿತ್ ಇಡೀ ಮೂವಿ ಜರ್ನಿ ಅದು ಅಂಚ ಆತ ಟೈಟ್ ರೋಲ್ ಬೋರ್ಡ್ ಬಂದು ಎಂಕ್ ತೆಗೆದು ಜಾವು ನಾನಲ್ಲ ಒಂಜಿ ಆಶೆ ಉಂಟು ಎಂಕ್ ತಿಕ್ಕೊಡುವ ಇಂಚಾಗ ಮೀರಾ ಪನ್ಪಿರ ಸಿನಿಮಾಡ್ಲ ಅಭಿನಯ ಮಾಡ್ತಾರೆ ಇರ್ನ ಅಭಿನಯ ಐಟ್ಲ ತುಯ್ಯಾನೆ ಅಲ್ಪಲ ಇರೋ ಪರ್ಫಾರ್ಮೆನ್ಸ್ ನೀಟ್ ಆದಿತ್ತಂಡು ಜನಕ್ಕೆ ಮೆಚ್ಚುಗೆ ಆಗ್ತದೆ ಸೊ ಆಯ್ತ ಬಗ್ಗೆ ಆಯ್ತ ಅನುಭವ ಎಂಚತ್ರ ಮೀರದ ಬಂಡ ಮರೆಯಲ್ಲ ಟೈಮ್ ಆದಿ ನಮ್ಮ ಮೂವಿ ಅವು ಐಟ್ ಸ್ಪೆಷಲಿ ಎಂಕ್ ಒಂಜಿ ಪಾಯಿಂಟ್ ಆ ಕ್ಲೈಮ್ಯಾಕ್ಸ್ ಶಾರ್ಟೆಡ್ ಈರ ಅಲ್ಲ ಇಲ್ಲಡೆ ಬರ್ಪಾಲ್ತದೆ ಪೂರ್ಣ ಸಕ್ಸಸ್ ಇವಾಗ ಅಪ್ಪಗಿರ ಫೇಸ್ ಎಕ್ಸ್ಪ್ರೆಷನ್ ಉಂಡದೆ ಅವು ಇಂಕ ಬಾರಿ ಕ್ಯಾಚ್ ದಬಡಿ ಎನ್ನ ಅಮ್ಮನ ಇಲ್ಲ ಕಾಣಿ ಸ್ಕ್ರೀನ್ ಅಮ್ಮ ಕೆಲಸ ಜನ ಅಮ್ಮ ಅಂಚನೆ ಬಿಹೇವ್ ಮಲ್ಪೇರು ಸೊ ಬನ್ನಿನ ಕೆಲವರು ಅಂಚೆ ಬಂದರು ಕೆಲವು ಡ್ಯೂಟಿಗೆ ಮೂವಿ ತೂದು ಕೆಲವು ಎಂಗೆಲ್ಲ ಅಜ್ಜಿಲ ಇಂಚ ಇತ್ತೇರು ಅಂದ ಗೊತ್ತು ಒಂಜಿ ಎಂಜಿನ ಅನ್ಪೇರದೆ ಅವು ದೇವರನೊಂಜಿ ಬ್ಲೆಸ್ಸಿಂಗ್ ಪನ್ಪೆ ದಯಪಂಡ ನಾನು ಆ್ಯಕ್ಟರ್ ಅವಾರ್ಡ್ ಬಂದು ಬತ್ತಿನಾಲೇ ಆಯ್ತು ಫೀಲ್ಡಿಗೆ ಆತನ ಆ್ಯಕ್ಟಿಂಗ್ ಹಿಂಗೆಲ್ಲ ಏರ್ನ ಫ್ಯಾಮಿಲಿ ಆ್ಯಕ್ಟರ್ಸ್ನಾಗಲು ಏರ್ಲೆಜ್ಜರು ಅಂಚಿನಲ್ಲಿ ಬಂದು ಆ್ಯಕ್ಟ್ ಬಂದೊಂದಿಲ್ಲ ಬಂಡ ಖಂಡಿತವಲ್ಲ ದೇವರನ ಆಶೀರ್ವಾದ ಬೊಕ್ಕ ಎನ್ನ ಗುರುಕುಲ ವಿಜಯಕುಮಾರ್ ಕೋಡಿಯಲ್ಲಿ ಬಯಸ್ತಾರೆ ಆಶೀರ್ವಾದ ಇತ್ತಿನಟ್ ಬಹುಶಃ ಅವು ಆ ರೀತಿ ಪೋಂದುಂಡು ಬಂದ್ಯಾನೆನ್ವೆ ಜನಕ್ಲಿಗೆಲ್ಲ ಈ ಸಿನಿಮಾದ ಬಗ್ಗೆ ಪಿದದ ಬಗ್ಗೆ ಪಂಡ್ರೆ ಬೈಕ್ ಪಿದೈ ಸಿನಿಮಾ ಪಂಡ ಯಾಂತು ಇನ್ನ ಮಟ್ಟಿಗೆ ನಮ್ಮ ಒಂಜಿ ಕಾಲಘಟ್ಟಡು ನಮ್ಮ ಬದುಕದಿನಂಚಿನ ಒಂಜಿ ಇಲ್ಲಡು ಅವು ಇತ್ತಿನಂಚಿನ ಒಂಜಿ ಸಂಪ್ರದಾಯ ಇವನ್ ಯಾನ್ ಬದುಕಿದಿನ ಇಲ್ಲಡ್ ನಮ್ಮ ಇತ್ತಿನ ಇಲ್ಲಡಿತೆ ನನ್ನ ಅಜ್ಜಿ ಇಲ್ಲಡ್ಲಿ ಇತ್ತೇನೆ ಮಾತ ಇಲ್ಲಡ್ಲಿತ್ತೇನೆ ಆ ಚೌಕಟ್ಟು ಹಿಡಿದು ಇದಕ್ಕೆ ಕಂಪ್ಯೂಟರ್ ಈಗ ಏಪ ಚೇಂಜ್ ಆವೊಂದು ಬತ್ತೇನೆ ಮಾತ ವ್ಯವಸ್ಥೆ ಎಲ್ಲ ಚೇಂಜ್ ಆವೊಂದು ಬತ್ತೇನೆ ಅಂಚಿನ ಒಂಜಿ ಮೂವಿ ಈ ಆಚರಣೆಯಲ್ಲಿ ಉದೇ ನಮ್ಮ ಮೌಢ್ಯ ಪನ್ನೋಡದ ಅದಂಗೆ ಗೊತ್ತಾಪಿ ಈ ಆಚರಣೆಯಲ್ಲಿ ಇತ್ತೆಲ್ಲ ಕೆಲವೊಂದು ಪ್ರದೇಶ ಉಂಡು ಅಂಚೆ ಪುತ್ತೂರು ಸುಳ್ಳಿ ಅಂಚೆ ಮತ್ತೆ ಪೋಂಡ ಉಂಡು ಸೊ ಅಕ್ಳಿಗೆ ನಡೆದಲ್ಲ ಮೆಸೇಜ್ ತಿಕ್ಕೊಂಡೆ ಅವು ನಮ್ಮ ಅರ್ಥ ಮಲ್ಪನ ರೀತಿ ಇಡುಪುಂಡು ಗೊತ್ತಾಂಡೇರಿಗೆ ದಯಪಂಡ ನೆಟ್ಟು ಇಂಚ ತೋಜೋದು ಏರ್ಪಂಡದೆ ದುಂಬುದ ಕಾಲಡ್ ಲ್ಯಾಂಪ್ ಅನ್ಪಿ ಯಾನ್ ಕೇಂದಿನ ಪ್ರಕಾರ 4 ದಿನ 5 ದಿನ ಪಿದೈ ಕುಲ್ಲೋಡು ದಾಯನ್ ಪಂಡ ನಮ್ಮ ಐತೆ ದೇವರನ್ನ ಪುದರ್ ಪಂಡ ಮನಂಜ ಮಲ್ಪರು ಆಡ ಒಂಜಿ ಕಾರಣ ಪನ್ಪೇರಿ ಹಿರಿಯ ಕುಲೆ ಪಂತಿನ 5 ದಿನ ರೆಸ್ಟ್ ಬೋರ್ಡ್ ಪನ್ಪೇರಿ ಒಂಜಿ ಕಾರಣಗೋಸ್ಕರ ಅಂಚ ಮಲ್ದಿನ ಬಂದು ಬೇನೊಂದು ಉಪ್ಪೋಲು ಒಂಜಿ ತಿಂಗಳು ಒಂಜಿ ದಿನ ರಜೆ ಬಂದು ಬೋರ್ಡ್ ಪನ್ಪಿನಿಗೋಸ್ಕರ ಅಂಚ ಮಲ್ದಿನಿ ಪಂದು ಹಿರಿಯ ಕುಲ ಪಂತೇರು ಅವೇ ದೇವರ ಪುದರ್ ಹಿರಿಯ ಕುಲ ಪಂತೇರು ನಮ್ಮ ಅವೇನು ರಡ್ಡೆಲ್ಲ ನಂಬುದಿನ ಅವು ನಮ್ಮ ದೆತ್ತೊಂದ ರೀತಿ ಡುಪ್ಪುನಿತೆ ನಮ್ಮ ಅವೇನು ಇತ್ತೆ ಈ ಮೂವಿ ತುದು ಕೆಲವೇರು ಪನ್ವೇರು ಇಜ್ಜಿ ಸಂಪ್ರದಾಯನ ಪೊಲ್ತೇರು ಬಂದು ಅಂಚ ಪನ್ಪಿನಗಲುಲ್ಲೇರು ಅತ್ತ ನನ್ನ ಕೆಲವೇರು ಪನ್ನೇರು ಓಕೆ ಇಜ್ಜಿ ಒಂದು ಎಡ್ಡೆ ರೀತಿ ಕೊನೋತೇರು ಪನ್ಪಿನಕಲ್ ಉಪ್ಪೇರು ಬೇತೆ ಬೇತೆ ಮೈಂಡ್ ಸೆಟ್ ಉಪ್ಪ ಅಂದ ಬೇತೆ ಬೇತೆ ಆಂಡ ಓಲ್ಲ ಏರ್ನಲ್ಲ ಭಾವನೆಗೆ ಒಂಜಿ ಪೆಟ್ಟಾಪಿಲಕ ಮಲ್ದಿನತ್ತು ಅವು ಯಾನ ಮೂವಿ ತೂತೆ ಒಂದು ನಮ್ಮ ಮುರಣಿ ಪ್ರೀಮಿಯರ್ ಶೋ ತೂತೆ 2ನೇ ಸಾಯಲ್ ತೂತೀನಿ ನಾವೇನು ಬೆಂಗಳೂರಲ್ಲಿ ತೂತೆ ಏರ್ನಲ್ಲ ಭಾವನೆಗೆ ಇಟ್ಟು ಓಲ್ಲ ದಾಲ ಬೇಜಾರಾಪಿಲಕ ಪೆಟ್ಟಾಪಿಲಕ ದಾಲ ಮಲ್ದಿಜ್ಜೇರು ಒಂಜಿ ಇಲ್ಲ ಒಂಜಿ ಕಲ್ತಿನ ಪೊಣ್ಣು ಬತ್ತನ ದಾದ ಆ ಪುಣ್ಣು ಪನ್ಪಿನ ಒಂಜಿ ಅಚ್ಚುಕಟ್ಟಾದ ಕೋನೋತೇರು ಆತೆ
ಥ್ಯಾಂಕ್ ಯು ಮೇಡಮ್ ಜಯಕಿರಣ ಟಿ ವಿ ತೋಟಿ ಪಾತಿರ್ನಿಕ್ ಆಲ್ ದ ಬೆಸ್ಟ್ ಇರೋ ಫ್ಯೂಚರ್ ಪ್ರಾಜೆಕ್ಟ್ಸ್ ಥ್ಯಾಂಕ್ ಯು ಸೋ ಮಚ್ ನಿಕಲ್ ಏಪಲ ಸಪೋರ್ಟ್ ಮೀಡಿಯಾ ಇತ್ತಿನ ಹತ್ರ ಎಂಕುಲ್ಲ ಖಂಡಿತ ಹೋದಿಲ್ಲ ಏಪಲ ನಿಕಲ ಸಪೋರ್ಟ್ ಮಾತು ಎಂಕಲಿಗೆ ಏಪಲ ಇಂಚಾನೆ ಉಪ್ಪು ಥ್ಯಾಂಕ್ ಯು